इनी हेयर स्टाइल मंदिनी यान फ्रेंच हेयर स्टाइल मंदे विन्नर नकल बर्रातंडु ಎಂಕಲ್ ಇತ್ತ ಪೂರ ಕ್ಲೀನ್ ಮಾಡ್ತಂದಿಲ್ಲ ಇಂದೆ ಕೊಂಜಿ ಗ್ಯಾಸ್ಟ್ರಿಕ್ ಗೆ ಕಾಟನ್ ಲಿನೆನ್ ಸಾರಿ ಪ್ಲಸ್ ನೆ ಕೊಂಜಿ ಬ್ಲೌಸ್ ಟ್ರೆಡಿಷನಲ್ ಆದ್ ಪಿದಾರ್ದೇರು ಈ ಡೆಕೋರೇಷನ್ ಅನ್ನು ಮಂತಿನಿ ನಮ್ಮ ರಾಜಶ್ರೀ ಅರೇಂಜರ್ಸ್ ದ ಕಾರ್ ಹೋಗ್ಲ ವತ್ತು ನಂದು ಔಟ್ಫಿಟ್ ಇಂದೆ ಬೇತುಲೆ ಒಂಜಿ ಪುಲ್ಯ ಕಾಂಡೆ ಪೋತೆ ಇತ್ತೆ ಬರೊಂದುಲ್ಲೆ ಮಾತ ಫಂಕ್ಷನ್ ಅರೇಂಜ್ ಮನ್ಪೆ ಬಂಡದು ನಮಸ್ಕಾರ ಮಾಚರಿಗಲ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾಚರಿಗಲ ಸ್ವಾಗತ ಇನಿಂಡತೆ ಮಸ್ತ್ ದಿನರ್ದು ಬೊಕ್ಕ ಎಂಕಲ್ ವಿಡಿಯೋ ಮಂತೊಂದುಲ್ಲ ತಾಪಂಡ ಇತ್ತ ವಿಡಿಯೋ ಮನ್ಪೆಲ್ಲ ಟೈಮ್ ಇಜ್ಜಿ ಅಂಚಾದ್ ಪೋತುಂಡು ಇನಿ ಉಂಡತೆ ಎಂಕಲ್ ಊರುಗು ಬೈದ ದಾಯ ಊರುಗು ಬೈದ ಪಂಡ ಎಂಕಲ್ನ ಮದಿಮೆದ 2ನೇ ವರ್ಷದ ಇನಿ ದಿನ ಅಂಚಾದ ಊರುಡು ಸೆಲೆಬ್ರೇಟ್ ಮನ್ಪುಗ ಪಂಡದು ಎಂಕಲ್ ಊರುಗು ಬತ್ತೀನಿ ಇತ್ತೆ ಉಂಡತೆ ಎಂಕಲ್ ಕಾಂಡೆ ಮಾತೆರ್ಲ ಪಿದಾಡ್ದು ದೇವಸ್ಥಾನಕ್ಕೆ ಪೋಂದುಲ್ಲ ನಾನೈತ ಬೈಯದ ದಾದ ಮಾತ ಎಂಚಿನ ಸ್ಪೆಷಲ್ ಆವಡು ಸೆಲೆಬ್ರೇಷನ್ ಆವಡು ಉಂಡು ಪಂಡದು ಎಂಕ್ಲೆ ಗೊತ್ತಿಜ್ಜಿ ಅಂಚ ತೂಕ ಬಯ್ಯ ಎಂಚೊಪ್ಪುಂಡು ಪಂಡದು ಇತ್ತೆ ಮಾತೆರ್ಲ ಬೈದೇರು ಇಂದೆ ಎಂಕಲ್ನ ಟ್ವೀನ್ ಸಿಸ್ಟರ್ ನಕಲ್ನ ಟೆರ್ಲೇರು ಹಾಯ್ ಹಾಯ್ 2 ಜನನ್ನ ಒಂಜೆ ಫ್ರೇಮ್ ಮಾಡ್ತು ಇಯರತೆ ಐರ್ದು ಬೊಕ್ಕ ಎನ್ನ ಇನಿ ಹಸ್ಬೆಂಡ್ ಮಸ್ತ್ ಟ್ರೆಡಿಷನಲ್ ಆದ ಪಿದರ್ದೇರು ಹಾಯ್ ಒನ್ಪ್ಲೆ ಅಂಚನೆ ಎಂಕಲ್ನ ಚಾನಲ್ದ ನರ್ತಕಮಲ ಬಲ್ದೆ ಎದುರು ಬಲ್ದೆ ಹಾಯ್ ಮನ್ಪು ಅಂಚೆ ಎಂಕಲ್ ಮಾತೆರ್ಲೈತೆ ದೇವಸ್ಥಾನಕ್ಕೆ ಪಿದಾಡೊಂದಿಲ್ಲ ಪೊಪ್ಪಲ್ಲ ಮಾತ ಬರ್ಪೇರು ಬೊಕ್ಕ ಅಮ್ಮ ಬರ್ಪುಜೇರಿಗೆ ಅಂಚ ತೂಕ ಎಂಕಲ್ ಪಿದಾಡುವ ಅಂಚ ಮಾತೆರ್ಲ ಎಂಕ್ಲೆಗ್ ಆ್ಯನಿವರ್ಸರಿ ವಿಶಸ್ ಪಲ್ನೆ ಮಾತೆರ್ಲ ನಿಕ್ಲೆ ಎಂಕ್ಲೆಗ್ ಆಶೀರ್ವಾದ ಮನ್ಪಲೆ ಪನೊಂದು ಇನ್ನಿತ ವ್ಲಾಗ್ ಎಂಕಲ್ ಸ್ಟಾರ್ಟ್ ಮಂತೊಂದುಲ್ಲ ಅಂಚನೆ ಉಂಡತೆ ನಿಕ್ಲೆಗ್ ಒಂಜಿನಿ ಟಾಸ್ಕ್ ಕೊರೊಂದುಲ್ಲ ದಾದ ಪಂಡ ಆ್ಯನಿವರ್ಸರಿಗೆ ಎನ್ನ ಹಸ್ಬೆಂಡ್ ಎಂಕ್ ದಾದ ಗಿಫ್ಟ್ ಕೊಡ್ತೇರು ಪಂಡದು ನಿಕ್ಲಿ ಪ್ರತಿಯೊರೆಲ್ಲ ಕಮೆಂಟ್ ಮನ್ಪೊಡು ತೂಕ ಏರು ಮತ ಕರೆಕ್ಟ್ ಅದು ಕಮೆಂಟ್ ಮನ್ಪೋರು ಪಂಡದು ಪ್ರೈಸ್ ಮತ್ತೆ ಇಜ್ಜಿ ಬಟ್ ತೂಕ ಏರು ಕ್ಲೂ ಕೊರ್ಪುಜಿ ಕ್ಲೂ ಕೊರ್ಪುನೆ ಇಜ್ಜಿ ಪನೋಡು ನಿಕ್ಲೆ ಪನೋಡು ಈ ಕುಲ್ಲುದೆ ನೇನ ಪೊಪ್ಪ ಬರ್ಪುಂತಲೆಗೆ ಓಲ್ಲೇರು ದುಂಬುಡು ತೂಜಲೆ ಆರ್ಲ ಪಿದಾಡು ನಿತ್ತೆ ಬತ್ತದು ಪೊಪ್ಪ ಬೇಗ ಪಿದಾಡ್ಲೆ ಅಂಕಲ್ ಗಡ್ಡ ಮದದ ಪಾಟ್ ಜವಾನ್ಯರ ಅಂಕಲ್ ಅಂದೆ ಬತ್ತಿ ಪಪ್ಪ ಇದ್ದ ಗಾಡಿ ಬರ್ರಾನ್ ಕೊಡ್ತಾಯ್ಜ ಅಂದಿರ್ ಬೇಗ ಬಲೆ ಇಂದೇ ಎಂಕಿನಿ ಹೇರ್ ಸ್ಟೈಲ್ ಮಂತೀನಿ ಕಿತ್ತು ಅಂಚ ತೂಲೆ ಎಂಚ ಮಂದಲ್ ಬಂಡದು ಯಾನ್ಲ ಬ್ಯಾಕ್ ಸೈಡ್ ತೂತುಜಿ ಎಂಚ ಹೇರ್ ಸ್ಟೈಲ್ ಮಂದಲ್ ಪಂಡದು ಎಂಕ್ ಹೇರ್ ಸ್ಟೈಲ್ ಮಂದಿನಿ ಕಿತ್ತು ಬೊಕ್ಕ ಫ್ಲವರ್ ದೀತೀನಿ ಕಾರ್ತಿ ದರ ತುಷ್ಪಾಲೇನ ಹೇರ್ ಸ್ಟೈಲ್ ಪಾತ್ರ వచ్చి ಈ ಪಾತ್ರ ಒಂದು ಬಣ್ಣ ಇನಿ ಹೇರ್ ಸ್ಟೈಲ್ ಮಂದಿನಿ ಯಾನ್ ಫ್ರೆಂಚ್ ಹೇರ್ ಸ್ಟೈಲ್ ಮಂದೆ ಮೇರೆಗೆ ಪಲ ಪಂಡ ಗಿದ್ದಿದ್ದೆಪ್ಪು ಇನಿ ಪುಣ್ಯ ಗೊಂಜಟ್ಟೆ ಸುಧಾರ್ದೇರು ಅದನ್ನ ಕಾಲೇಜ್ ಇದ ಹೇರ್ ಸ್ಟೈಲ್ ಇಂದು ಫುಲ್ ಇಯರ್ ಕಾಲೇಜ್ ಅರಂಚನೆ ಹೋಗೋದು ಸೊ ಇನಿ ಇಂಚ ಕಟ್ಟದ ತಿರುಗಲೆ ಸೀನಿಯರ್ನ ಫುಲ್ ಔಟ್ಫಿಟ್ ಇಂಚ ಉಂಡು ಕಾಟನ್ ಲಿನೆನ್ ಸಾರಿ ಪ್ಲಸ್ ನೆ ಕೊಂಜಿ ಬ್ಲೌಸ್ ಟ್ರೆಡಿಷನಲ್ ಆದ್ ಪಿದಾರ್ದೇರು ಒಂದು ಮಾತ ಬ್ಯಾಂಗ್ಳೂರು ಇರ್ದೆ ಬೈದೇರು ಕುಡ್ಲ ಬುಡ್ನಿ ಆರಂಚ ಬ್ಯಾಂಗ್ಳೂರು ಇರ್ದೆ ಪತ್ತೊಂದು ಬೈದೇರು ಸೊ ಇದು ಫುಲ್ ಔಟ್ಫಿಟ್ ಇಂಚ ಉಂಡು ಔಟ್ಫಿಟ್ ಎಂಕುಲುಂಡತೆ ನೀ ಬಾರಿ ಬೇಗ ಪಿದಾರ್ದು ಕುಲ್ದ ಅಂಡ ಎನ್ನ ಇಲ್ಲದ ಮಲ್ಲಕುಲ್ ಬರ್ಪುನ ತೋಜ್ಜವೆ ಬೆಗರ್ದಂದೆ ಪೂರ ಚಂಡಿ ಮುದ್ದಾಂಡು ದಾದೆ ಬಲ್ದೆ ಪೋಡಿಚ್ಚಿ ಬಲ ನಿಕುಲ್ ಪಿರೋಡು ತೊಂದು ದಾದ ಅನ್ಪುಂದು ಪಾತೆರ್ಲೆದೆ ದಾದ ಅಂಡಲ ಪಾತೆರುಜಿ ಬನ್ನೆ ಯಾನ್ ಲಾಸ್ಟ್ ಮೋನ ತೋಜ್ಜಿದೆ 2 ವರ್ಷ ದುಂಬಾತಿನ ಮದಿಮೆದ ಗುಂಗುಡೆ ಮಕ್ಕಳಿಗೆ ಮಂಡೆ ಹೆಚ್ಚಿದ್ದಿ 2 ತಿಂತೀನಿ ಎಂಕುಲು ಆಯ್ಜ ಪೊಯ್ಜ ಓಲೇರು ಮಕ್ಕಳು ಓಲೇರು ಅಂದು ನಿಕ್ಲೇದಾನೆ ನಿಕುಲು ಸವ ಕಾರ ಮಾಡಿ ಕಾಡು ಕುಲು ಒಂದು ಬೈದಾರ ಎಂಕ್ಲೆ ಕುಲು ಸಯ್ಯರೆಜ್ಜ ಈ ಟೈಮ್ ಹಿಡ್ದಾದ ಗೊತ್ತ ಅಪ್ಪಕ್ಕ ಬರ್ಸ ಮಸ್ತ್ ಬರ್ಸದೆ ಅವು ಮಧ್ಯಾಹ್ನ ಮಸ್ತ್ ಬರ್ಸ ಬೈದ ಒಂಜರೆ 2 ಗಂಟೆ ಕಾವ್ಯ ಕವನ ಪನ್ ಪನ್ ಮನ್ ಅಂಚ ಎಂಕ್ಲೆಗ್ ವರ ಹಾಲ್ ದಡಿ ಏಪ ಪೋಯ್ಜಿ ಅವು ಡ್ರೆಸ್ ಪೂರ ಉಂಡತಿ ಮದಿಮೆದ ಓಡಿಬಹುದು ಒರ ಪಾರ್ದು ದೀತಿನ ಪೂರ ಅಂಚೆನುಂಡು ಅಂಚ ಅವೇ ಗುಂಗುಡುಲ್ಲ ಇತ್ತೆಂಕುಲು ಇತ್ತೆಂಕುಲು ಪಂಡ ಅವಲಿತ್ತೆ ಸೆಕೆಕ್ ನುಂಗೋ ಒಂದಿತ್ತ ಇತ್ತೆ ಮೂಲ ಸೆಕೆಕ್ ನುಂಗೋ ಒಂದಿಲ್ಲ ಅಂಚ ಬಲ್ಲದೆ ಕವನ ಉಲೈ ಬಲ್ದೆ ಎಂಕಲ ಚಿಂಕೆಕ್ಕ ಇತ್ತೆ ಜಾಯಿನ್ ಆಪೆರ್ಗೆ ಕೈ ಕಂಬಡು ಇತ್ತೆ ದೊಂಬಗು ನುಂಗುದೇರೆ ಇಜ್ಜ ತೂಡು ಆ ತಿಲ್ಲಗೆ ಸರ್ತ ಬಲಿಪೊಲ ಈ ಚುನ್ನಿನ ಅಪ್ಡೇಟ್ ದಾಲಿಜ್ಜ
ಬಯ್ಯಗ ದಾದ ಕತೆ ಅಂದಿಜ್ಜಿ ಇನಿ ಬಯ್ಯ ಇಂಕನ್ನ ಪನೊಚ್ಚಿ ಪನ್ಕೈ ಪಾಪ ನೆಕ್ಸ್ಟ್ ವ್ಲಾಗ್ ವೈಟ್ ಮಾಡ್ಬಲೆ ಓ ಒಂದಿದ್ರೆ ಅವು ಪಾರ್ಟ್ 2 ಆ ಬಕ್ಕೆಂಚಿನ ಹೊರನೆ ಬುಡ್ರೆ ಅಪಂಡ ಓಕೆ ನಮ್ಮ ಎಂಕುಲು ಫಸ್ಟ್ ಉಂಡತಿತ್ತೆ ನಮ್ಮ ಪುರಲ್ದಮ್ಮನ ಕೈ ತಡೆ ಪೋದು ಅಲ್ಪಡ್ದು ಬೊಕ್ಕ ಕಟಿಲು ಪೋವರುಂಡು ಅವೆರ್ದು ಬೊಕ್ಕ ಇಲ್ಲಡೆ ಬರ್ಪುನಿ ಇಲ್ಲಡೆ ಬರ್ಪುನ್ ಬೊಕ್ಕ ಬಯ್ಯದೊಂದು ಇಲ್ಲೇ ಫಂಕ್ಷನ್ ದೀತೆ ಎಂಕುಲು ಅವು ಬೊಕ್ಕೊಂಜಿ ಲಾಗುಡ್ ಬರ್ಪುನ್ ಅಂಚ ಇತ್ತೆ ಟ್ರೆಡಿಷನಲ್ ಬೊಕ್ಕ ಫುಲ್ ಅಂಚದಾದ ಗೊತ್ತುಂಡೆ ಬಯ್ಯದ ಫಂಕ್ಷನ್ಗೆ ಎನ್ನ ಹಸ್ಬೆಂಡ್ಗೆ ನನ್ನೆಲ್ಲ ಡ್ರೆಸ್ ಪರ್ಚೇಸ್ ಆತಜಿ ಅಂಚ ಆಡೆಲ್ಲ ಪಾರಂಡು ಅವು ಮಕ್ಕಳು ರಾತ್ರಿ ಗತ್ತದ ಬಾರಾಡು ಬಕ್ಕ ಮಕ್ಕಳು ಬತ್ತುಂಡ ಅವಲಾನು ಇಡಟು ಕುಲ್ಲುಜಿ ಅವ್ರು ಬಂಗಾಪುನ ಎಂಕ್ ಬೇಗಾರ್ದು ಸೈಪುನ್ ಅಂಕಲ್ ಅವ್ರು ಕುಲ್ಲರು ಅಂಕಲ್ ಏನ್ ಬಿರೋಡಲ್ಲಿ ಮುಲ್ಪ ಕುಲ್ 4 ಜನ ಉಳ್ಳರು ಒಂಚ ಕುಲ್ಲು ಏ ಆಂಟಿ ಯಾರು ಅವ್ರು ಪೋದು ಪಿರಾವ್ ಕುಲ್ದೆ ರೈಟ್ ಹೆಂಗ್ ಕಾಪುಜಿ ಬಿಲ್ಕುಲ ಅಂದು ಅಂದೇ ಸಂತೂರ್ ಮಮ್ಮಿ ಬತ್ತೀನಿ ಅದಕ್ಕೆ ಯಾನೆ ಬಿಡೋಡ ಕಾರು ಪೋಯಾ ಆಲರ್ತಿ ಪಾಡ್ ಏ ಇಜ್ಜಿ ಹಂಗೆ ಕಲ್ತಂದಿಲ್ಲ ಕಲ್ತಿ ಬಕ್ಕದ ಅಡೆ ಮುಟ ನಡ ಪೋಡ್ಚ ಎಂಕಲುಂಡತೆ ಇತ್ತ ಕಟೀಲ್ ದೇವಸ್ಥಾನಕ್ಕೆ ಬತ್ತ ಪುರಲ್ಡ್ ಮಾತ ಕೈ ಮುಗಿದು ಇತ್ತ ಕಟೀಲ್ಗೆ ಬರ್ತೀನಿ ಕಾರು ಹೋಗ್ಲ ಬತ್ತು ನಂದು ಇಲ್ಲಡ್ ಬಿದಡ್ನಾಗ ಎಂಚತ್ತ ತೂಲೆ ಇತ್ತ ಮುಲ್ ಬೇಗಾರ್ದು ಸೆಕೆತದು ಗಾಡಿ ಬತ್ತದ ಕುಜಲ್ ಮಾತಂದೆ ಪೂರ ಲಕ್ಕದ ಆತನ್ ಪೂರ ಕುಜಲ್ ಎಂಕಲನ ದೇವಸ್ಥಾನದ ಲೈ ಪೋದು ಬರ್ಪ ಯಾನ ಆಯ್ನಾತ್ ವಿಡಿಯೋ ಮನ್ಪರ ಟ್ರೈ ಮನ್ಪೆ ದಾಪಣ ಮೂಲು ಬೆಗರ್ ನೆಟ್ ಮೊಬೈಲ್ ಬತ್ತಾರ ನಾ ಒಂದು ಇಜ್ಜಿ ಅಂಚ ಆತುಂಡು ಸೀರಾ ಮೇಂಟೈನ್ ಮನ್ಪುನ ಆತು ವೀಡಿಯೋಸ್ ಮನ್ಪುನ ಅಂಚ ಆತುಂಡು ಓಕೆ ತೂಕ ನಾನು ಆಯ್ನಾತ್ ಕ್ಲಿಪ್ಪಿಂಗ್ಸ್ ಪಾಡುವೆ ಅನ್ನ ಮಂತದು ನಮ್ಮ ಕಟೀಲ್ದಮ್ಮನ ಸೀರೆ ಉಂಡತೆ ಅವೆನ್ನಟ್ಟೆ ಮಾರರ ದೀಪ ಇರತ್ತೆ ಅಂಚ ಮೊಕ್ಲೆಗೊಂತ ತುಯ್ಯರ್ ಉಂಡೆಗೆ ಅಂಚ ಬತ್ತೀನಿ ತೂಕ ಬಂಡದ್ದು ಎದ್ದೆ ತೊಂಡಾರ ಟೋಟಲ್ ಎತ್ತು ನಾಲ್ದೆ ತೊಂಡಾರ ಅವಲ ಶೋಕಿತ್ತು ಪಚ್ಚದ ಆಡ ಆಡ ಪೊಯ್ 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 ಎಂಕಲುಂಡತೆ ಇತ್ತ ಒಂಜಿ ಚಾ ಪರ್ಕ ಬಂಡದ ಮಧ್ಯಾಹ್ನ 1 ಗಂಟೆಗೆ ಹೋಟೆಲ್ಗೆ ಬೈದಿನಿ ಬಕುಂತದ ಅದು ಚಾ ಆತ ಅತ್ತ ಒಂದು ಇಡ್ಲಿ ಅಂಚನೆ ಮೊಕಲ್ ಮಾತ ಬೇತೆ ಬೇತೆ ಆರ್ಡರ್ ಮಂದಿರು ಅಂದ ಇಂಕ್ಲ ಜೋರ್ ಬಡ ಅಂದು ಇಂಕ್ಲ ಚಿಂಕಿ ಜಾಯಿನ್ ಆತಲ್ ಇತ್ತ ಬತ್ತಿನಾಲು ಅಂಚನೆ ಎನ್ನ ಇನಿ ಹ್ಯಾಪಿ ಆ್ಯನಿವರ್ಸರಿ ಕಂಡಲಿ ಇನ್ನು ಝೂಮ್ ಬೈತನ್ ಮೋನಿ ಇರೊಂದು ತಕ್ಕರ ಪೋಲಿ ಇಂದೇ ಅಂಚೆ ಒಂಜಿ ಬೇತೆ ಪಾರ್ಟಿನೇ ಮೂಲು ಉಂಡೇರು 3 ಜನ ಅಲ್ಲೇ ಅವ್ಲು ಕಟೀಲ್ ದೆತ್ತೊನ್ನ ಸೀರೆನ್ ಮಾತಾಕೋದು ಮೂಲೆ ತೂ ಒಂದುಲ್ಲೇದು ಎಂಗ ಅಮ್ಮ ಜೀರಪನ್ನಗ ಆಸೆ ಒಂದುಂಡು ಬಾಜೆಲ ಒಂದುಂಡು ಎಂಗ ಅಮ್ಮ ಚೂರು ಕೊರ್ಲಮ್ಮ ಕೊರ್ದೆ ಚೂರು ಎಂಕ್ ಅಲ್ಲ ಎಂಕ್ಲೆಗ್ಲ ಬೋಡ್ಗೆ ಬೇತೆ ದೆತ್ತನ್ಗ ಕೊರ್ಲೆ ಬಾಜೆಲ ಪುಂಜೂರು ಜೀರ ಕಂಚೇರ ತಿಂದೆ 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 ಬಯ್ಯಾಗ ಸ್ಟ್ರೆಂತ್ ಬೊಚ್ಚ ನಿಖಿಲ್ ಪೂರ ಮಸಾಲೆ ದೋಸೆನೆ ನಾನು ನೋಡ್ತಿ ಇಡ್ಲಿಯಾ ಬೊಚ್ಚೆ ಹೆಂಗೆ ಇಡ್ಲಿ ಅವು ಹಿಂಗದ ಅದನ್ನ ಇಡ್ಲಿ ತಿನ್ಕಂದು ಆಸೆ ಆಗ್ತದೆ ಒಂತ ಕೊರ್ಲೆ ಇರ್ನೆಟ್ಟದೆ ಒಂತ ಕೊರ್ಲೆ ಇರ್ನೆಟ್ ಕೊಟ್ಟ ದಪ್ಪನಾಗಿರು ಹೋಲಿತಾರೆ ಕಡು ಪಪ್ಪಡ ಕೊಡ್ತೆ ಪಪ್ಪಡ ಅವೇ ಗುರ್ದು ಬರ್ತಾರ ಅಂದು ಹೋಟೆಲ್ ಪೋಲೆ ಎಂಕಲ್ ಉಂಡತೆ ಚಾ ಮಾತ ಬರ್ತಾಂಡ್
ನನ್ನೈತ ಮಸ್ತ್ ಕಡೆಗೆ ಪೋವರೆ ಉಂಡು ದಾದಕ್ಕೆ ಪೋಪ ಪಂಡದ ನಿಗಲ್ ತೂಲೆ ದಾದಾ ಪೊಯ್ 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 ಎಂಕಲುಂಡತೆ ದೇವಸ್ಥಾನಕ್ಕೆ ಮಾತ ಪೋದು ಬತ್ತು ದಾಂಡು ಈ ಶೆಕೆ ಇಂಕ್ ಕರೆಕ್ಟ್ ಆದ ವೀಡಿಯೋಸ್ ಮಾತ ಮನ್ಪರ ಆಯ್ಜಿ ಪಂಡ ಒಲ್ಪ ತೂಂಡಲ ಶೆಕೆ ಉಂತರ ಒಂದಿತ್ತು ಜಂಚಾದ ಎಂಕ್ ವೀಡಿಯೋನೇ ಮನ್ಪರ ಆಯ್ಜಿ ಇದು ಡೈರೆಕ್ಟ್ ಜನ ಇಲ್ಲದ ವೀಡಿಯೋಗೆ ಬರೋಂದಿಲ್ಲ ಎಂಕಲ್ಲ ಪೊಣ್ಣಲು ಮಾತ ಉಂಡತ್ತಂದೆ ಪೂರ ಕ್ಲೀನ್ ಮಂತೊಂದಿಲ್ಲೇರು ಬಿನ್ನರ್ ನಕ್ಲು ಬರ್ರ ಆತಂಡು ಎಂಕಲ್ ಇತ್ತ ಪೂರ ಕ್ಲೀನ್ ಮಂತೊಂದಿಲ್ಲ ಅಂದವೇ ದಾದದಿ ತೂಲೆನೆ ಕಣ್ಣು ಮೋನೆ ಪೂರ ಒಂಥರ ಆತನಂದೆ ಎಂಕಲ್ ನಾ ಪೂರ ಪೊಣ್ಣು ತೂಲೆ ಬೇಲೆ ತೂಲೆ ಇತ್ತೆ ಬೇಲೆ ಎಂಕಲ್ ನಾ ಪ್ರೋಗ್ರಾಮ್ ಸ್ಟಾರ್ಟ್ 7 ಗಂಟೆಗೆ ಇತ್ತೆ ಬೇಲೆ ಒಂದಲ್ಲ ಎಂಕಲ್ ನಾನಲ್ ಪೂರ ದಾಲ ಪ್ರಯೋಜನ ಇಜ್ಜಿ ಒಂಜಿ ಬೇಲೆ ಮಂತ ಒಂದು ಇಜ್ಜೇರಂದೆ ಬೇಗೊಂಜಿ ಗ್ಯಾಸ್ಟಿಕ್ಗೆ ಹುಷಾರಿಜ್ಜಿಗೆ ಬೇಗೊಂಜಿ ಹುಷಾರಿಜ್ಜಿ ಬೊಕ್ಕ ಒರಿ ಕಾಲೇಜಿಗೆ ಪೋತೆ ಆಯ ಇತ್ತೆ ಮುಟ್ಟಲ್ಲ ಬೈಜೆ ಬೊಕ್ಕೋರಿಡಿ ಗಾಡಿದ ಟೈರ್ ಪಾಡ್ರೆ ಪೋತೆ ಆಯಲ ಇತ್ತೆ ಮುಟ್ಟ ಬೈಜೆ ಬೊಕ್ಕೋರಿ ಎಂಜ ಗೊತ್ತುಂಡೆ ಕ್ಯಾಟ್ರಿಂಗ್ ಪೋತೆ ಆಯ ಬೈಜೆ ಬುಡ್ಡೆ ಬೇಲೆ ಅಂಜಂಡ ತಂದೆ ಇನಿ ಎಂಕಲ್ನ ಫಂಕ್ಷನ್ ದ ಡೆಕೋರೇಷನ್ ತುಲೆ ಈ ಡೆಕೋರೇಷನ್ ಅನ್ನು ಮಂತಿನಿ ನಮ್ಮ ರಾಜಶ್ರೀ ಅರೇಂಜರ್ಸ್ ದಕ್ಲ ಎನ್ನ ಮದಿಮೆಗ್ ಮೆಹಂದಿಗ್ ಹಳದಿಗೆ ಪೂರ ಮೊಕ್ಲೆ ಮಂತದಿನಿ ತುಲೆ ಡೆಕೋರೇಷನ್ಸ್ ಮಾತ ಹಾ ದೀತೆರ್ ಅಂಚ ಗೊತ್ತುಜ್ಜಿ ನನ್ನದ ಈವೆಂಟ್ ಎಂಚ ಆಪುಂಡು ಪಂಡದು ಇಡಗಿ ಬ್ಲಾಗ್ ನಾನು ಮುಗಿತೊಂದಿಲ್ಲ ದಯಪ ನನ್ನ ಮಸ್ತ್ ಬೇಲೆ ಉಂಡು ಎಂಕ್ ನಾನು ಪಿದಾಡ್ದು ಮಾತ ನನ್ನ ಆವಡು ಇದೆ ನೊಟ್ಟಿಗೆ ಬರ್ತೀನಿ ಎಂಗಲ್ಲ ನಾನು ಲೈಕ್ ಈವೆಂಟ್ ದ ಬ್ಲಾಗ್ ತಿಕ್ಪಪ್ಪ ನಂದು ಮಾತಿರಗಿಲ್ಲ ಬಾಯ್ ಮಾತೆಲ್ಲ ಬಾಯ್ ಪನ್ನೆ ಬಾಯ್ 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 ಅಂದೆ ಬೇತುಲೆ ಒಂಜಿ ಪುಲ್ಯ ಕಾಂಡೆ ಪೋತೆ ಇತ್ತೆ ಬರೊಂದುಲ್ಲೆ ಮಾತ ಫಂಕ್ಷನ್ ಅರೇಂಜ್ ಮನ್ಪೆ ಪಂಡದು